ಮಾತೆರೆಗಳ ಒಡಲ್ದಿಂಜಿನ ಸೊಲ್ಮೆಲು ನಮ್ಮ ಈ ಇಸ್ರೇಲ್ದ ತುಳು ಸುದ್ದಿಗೆ ನಿಕ್ಲಿನ ಮಾತೆಲ್ಲ ಮೊಕೆಡು ಎದುಕೊಂದಿಲ್ಲ. ಇನಿ ಇಸ್ರೇಲ್ದ ಗಡಿ ಪ್ರದೇಶಡು ಮಸ್ತ್ ರಾಕೆಟ್ ದಾಳಿ ಆತಡು ಆಂಡ ಟೆಲಿವಿದಂಚಿ ಇನಿ ಇದ ಮುಟ್ಟ ಒವ್ವೇ ರಾಕೆಟ್ ದಾಳಿ ಆತಜಿ ಪನ್ಪುನಂಚಿನ ವರದಿ ಆತಂಡು. ಇಸ್ರೇಲ್ಡು ಪ್ರತಿ ವರ್ಷಲ ನವರಾತ್ರಿದ ಪೂಜೆ ಬಾರಿ ಗಂಜಲ್ಡ ಆವೊಂದಿತ್ತಂಡು. ಇಸ್ರೇಲ್ಡು ವಾರ್ ನಡತುಂದಿಪ್ಪು ನಡೆದವರ ಈ ಸರಿದ ನವರಾತ್ರಿದ ಪೂಜೆ ಆಯ್ನಾತ್ ಕಿನ್ನೆ ಮಾಟಡು ಮಲ್ತಂದುಲ್ಲೇರು. ದೇವರನ ಫೋಟೋ ತೆಗೆದು ಭಜನೆ ಮಲ್ತೊಂದು ಖಾಲಿ ಒಂತೆ ಜನ ಸೇರಿದು ದೇವರನ ಭಕ್ತಿಡು ಪೂಜೆ ಮಲ್ತೊಂದುಲ್ಲೇರು ಪನ್ಪುನಂಚಿನ ವರದಿ ಅರ್ಜಿಲಿ ಆಡ್ದು ಬೈದಂಡು. ಇನಿ ಕಾಂಡೆ ಅಮನ್ ಹಿಡ್ದು ಒಂಜಿ ಕ್ಷಿಪಣಿ ಪಕ್ಕ ಒಂಜಿ ರಾಕೆಟ್ ಇಸ್ರೇಲ್ದಂಚಿ ಬರೊಂದಿತ್ತಂಡು. ಒಂದೇನು ಅಮೇರಿಕದ ಸೇನೆ ಮಿತ್ತಿಡ್ದೆ ಡಿಸ್ಕನೆಕ್ಟ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ದಂಡು. ಹಮನ್ ಇಸ್ರೇಲ್ದ ಮಿತ್ತು ದಾಳಿನ ಮಲ್ದಂಡ ಹತ್ತು ಒಂದು ಮಿಸ್ ಆದ ಇಸ್ರೇಲ್ದಂಚಿ ಬೈದಂಡ ಪನ್ಪುನಂಚಿನ ವರದಿ ಇದ ಮುಟ್ಟ ಗೊತ್ತಾತುಚಿ. 48 ಗಂಟೆದ ಉಲಾಯಿ ಇಸ್ರೇಲ್ದ ಭೂಸೇನೆ ಗಾಜದ ಉಲಾಯಿ ಪೋಪುಂಡು ಪನ್ಪುನಂಚಿನ ವರದಿ ಕಾಂಡೆ ಬತ್ತಿತ್ತಂಡು. ಆಂಡ ಇತ್ತೆ ಕತ್ತಲೆ 9 ಗಂಟೆ ಆಂಡು ಇದ ಮುಟ್ಟ ಗಾಜದ ಉಲಾಯಿ ಪೋಯಿನಂಚಿನ ವರದಿ ಬೈಜಿ. 48 ಗಂಟೆದ ಉಲಾಯಿ ಪೋಪನಂಚಿನ ಚಾನ್ಸಸ್ ಉಂಡು ಪನ್ಪುನಂಚಿನ ವರದಿನ ಇಸ್ರೇಲ್ ದಕ್ಲು ಪನೊಂದಿತ್ತೇರು. ಅಕ್ಟೋಬರ್ 7ನೇ ತಾರೀಕು ಅಮಾಸದಕ್ಲು ಇಸ್ರೇಲ್ದ ಮಿತ್ತು ಮಲ್ತನಂಚಿನ ದಾಳಿ ಅಂಚನೆ ಆ ಹತ್ಯಾಕಾಂಡವನ್ನು ಫೇಸ್ಬುಕ್ಡು ಪುಗಾರ್ದ ಅಮಾಸದಾಕ್ಲೇನು ಪೋಸ್ಟ್ ಪಾಡ್ದಿತ್ತು ನಾಯನು ಇನ್ನು ಇಸ್ರೇಲ್ದ ಪೊಲೀಸರು ಅರೆಸ್ಟ್ ಮಲ್ದೇರು. ಲೆಬನಾನ್ ಸೈಡ್ ಹಿಡ್ದು ಇಸ್ರೇಲ್ದ ಮೇತು ಸತತವಾದ ರಾಕೆಟ್ ದಾಳಿ ನಡತೊಂದುಂಡು ಪನ್ಪುನಂಚಿನ ವರದಿ ಆತಂಡು. ಈ ದಾಳಿಗೆ ಇಸ್ರೇಲ್ದಾಕ್ಲು ಪ್ರತ್ಯುತ್ತರಲ್ಲ ಕೊರೊಂದುಲ್ಲೇರು. ನನಾತು ಸುದ್ದಿಗಾತು ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಏರು ಪೊಸತಾದ ಎಂಕ್ಲಿನ ಚಾನಲ್ನ ವಿಸಿಟ್ ಮಂತಂದುಲ್ಲಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇಸ್ರೇಲ್ ದಾಪನಂಚಿನ ಸುದ್ದಿನ ದಿನಟು ಒಂಜಿ ವೀಡಿಯೋ ಪಾಡ್ದು ಎಂಕ್ಲು ನಿಕ್ಲಿಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪ ಮಾತೆರೆಗ್ಲ ಎಡ್ಡಾವಡು ಅಂಚನೆ ಶುಭ ದಿನ.